ದಾಯೆ ನಾಚಿಕೆಟ್ಟೋರಿ ಇರ್ನ ಸೀನ್ ಗನಗೆರೆ ಪೋಯರ ಪೂಜ ಓ ಮಾರಿ. ಹಾ ಅಂದ್ ಇಂದು ದಾಲಜಿ ಮುಲ್ಕು ನಾಚಿಕೆ ತಿಂದೆ. ಅವು ಎಂಕ ಎಂಟ್ರಿ ಹೋಯಿ ದೇವರೇ. ಅಲ್ಲ, ಮಾಸ್ಟರ್ ಸಾವ ಈ ಪಾತಿ. ಹೊಸ ಡ್ರಾಮಾದ ಪ್ರಾಕ್ಟೀಸ್ ಆಗೋದು. ಬರ್ಮಿತ್ ಶೆಟ್ಟಿ. ಮರ್ಲೆ. Hi, hello, welcome back my YouTube channel. ಏನ್ ಅಶ್ವಿನಿ ಸುವರ್ಣ. ಇನಿತ ದಾದ ಪಂಡ ಎಂಗಲ ಸಿಪಿಎಲ್ the ಇನಿ ಜರ್ಸಿ ಲಾಂಚ್. ಸಿಪಿಎಲ್ ಪಂಡ V4 news comedy premier league. ಮಸ್ತನ ಕೇಂದ್ರ ಇದು ಸೀಸನ್ 4 ಅದು ಸೀಸನ್ 4. ಸೊ ಐಟ್ ಎಂಗಲ ಟೀಮ್ ಉಂಟು ಕಲಶ್ರೀ ಬೆದ್ರ ಪಂಡ ಬೆದ್ರನ ಕೂಟ Kalashree Bedra audition already audition round ಆಗ್ತದೆ. ಸೊ ಇತ್ತ ಏರ್ಪೋರ್ಟ್ ಸೆಲೆಕ್ಟ್ ಆಯ್ತಾರೆ ಅಕ್ಲೆ ಇನ್ನು ಜರ್ಸಿ ಲಾಂಚ್ ಉಂಟು. ಸೊ ಎಂಗಲ ಓನರ್ ಏಪಂದ ಗೊತ್ತಾಪುಂಡು. ಅವು ಇತ್ತ ಮೂಲು ಕುಡ್ಲಡ್ ಓಷನ್ ಬಾರ್ದಲ್ಪ ಅವೊಂದುಂಟು. ಎಂಕುಲು ಇತ್ತ ಪ್ರಾಕ್ಟೀಸ್ ಅದು ಪೋಂದುಲ್ಲ, ಪ್ರಾಕ್ಟೀಸ್ ಅದು ಪೋಂದುಲ್ಲ. ಸೊ ಎಂಕಲೊಟ್ಟಿಗೆ ನಿರಂಜನ್ ಎಸ್ಕೊಂಡ ನೆಲ್ಕೊಂದು ಪುನಿ ಮನೀಶ್ ಶೆಟ್ಟಿ, ಕಾಮಿಡಿ ಗ್ಯಾಂಗ್ the Manish Shetty ಉಳ್ಳೇರ. ಮನೀಶ್ ಹಾಯ್ ಬರ್ಲೆ. Hi hi. Manish Shetty ಎಡ್ಡೆ ಆರ್ಟಿಸ್ಟ್, ಕಾಮಿಡಿ ಆರ್ಟಿಸ್ಟ್. ಎಂಗ ಟೀಮ್ the comedy artist ಎಡ್ಡೆ ಮಲ್ಪೇರು ಆಕ್ಟಿಂಗ್. ಶೋಕ್ ಪಂಚ್ ಮಲ್ಪೇರು. ಎಂಗಳ ಮನಸ್ಸು ಆಗ್ತಿಜಿ ಖಾಲಿ ಬಂಜಿಡೆ ಪೋಂದುಲ್ಲ. ಈಗ ಪ್ರಾಕ್ಟೀಸ್ ಇತ್ತ ನಾವೇ ಜನ್ಮಡ್ ಪೂಜಾರಿ ಪ್ರಾಕ್ಟೀಸ್ ಪೂರ ಆದಿತ್ತ ಪೋಂದುಲ್ಲ. ಅಂತ ಎದುರು ಗಾಡಿ ಉಂಟಾ ಒಂದು ಲೇರು. ಶೂಟಿಂಗ್ ಒಂದು ಎದುರು. ರೈಲ ರೈಲ್ ಬರ್ಪುಂಡ ಕುಂತ ತುಲೆ ಅಲ್ಪ ಅಲ್ಪ ಪೂರ ಮರ ಕಟ್ತೊಂದುಲ್ಲೇರು. ರೋಡ್ ಇದು ಮಲ್ಲಾಪುಂಡ ದೈಕದೆ ರೋಡ್ ಅಗೆಲ ಆಪುಂಡು. ಅಂಚ ಮರ ಪೂರ ಕಟ್ತೊಂದುಲ್ಲೇರು. ಇತ್ತ ಮಲ್ಲ ಮರ ಊರುಂಡು. ಅದೇ ಎಸ್ ಅಲ್ಪ ಸೂಮ್ ಮಲ್ಪಲ್ಲ. ಇತ್ತ ಮಲ್ಲ ಮರ ಊರುಂಡು. ಕೆಲವೇ ಪೊರ್ತುಡು ಮಾತಿರ್ಲ. ಕಾತೊಂದಿಪ್ಪು ಅವ್ನು ಸ್ವಲ್ಪ ವೀಡಿಯೋ ಇಡ್ತಾನೆ. ಅದೇ ಒಂಜಿ ಮರಟ್ ಪೂರ ಪಕ್ಕಿಲು ಪೂರ ಕುಲ್ದುಪ್ಪುನು ಮರ ಊರುಂಡು. ಸಿದ್ದು ಮಲ್ಲಾರ I S I ಕೂಡ ತೂಜೊಂದಿಜ್ಜಿ ಹೆಲ್ಮೆಟ್. ಅಲ್ಲೇ ಊರುಂಡಿಯಾ. ಓ ಇತ್ತೆ ಕಿಟ್ಟಿ ಸಾಣತ ಅದು ದೆಪ್ಪು ನೋಟನ ಪೋರೆ ಆಪುಜ. ಇಜ್ಜಿಂಡಲ್ಲ ಅವನು ಒಯ್ಪೊಡತ ಅಲ್ಲೇ ಆಯ್ ಧೈರ್ಯ ಮಂತು ಪೋಯಿ. ಬೈಕ್ ಆತ. ಹಾ ಅವುಯೇ ಪಕ್ಕಿದ. ನಮ್ಮ ವೇಟ್ ಮನ್ಪುನಾಗ ಮಿಟ್ ಸ್ಯಾಂಡ್ ನಕುಲ ಬರ್ಪೇರ ಅದೇ ಬಿರೋಡು. ಬೈಕ್ ತಗೊಂಡು ತುಂಬ ಬೋಲೆ ಕೈ ಮುಗಿದು ಯಪ್ಪ ದೆಪ್ಪು ಮಲ್ಲ ಮರ ಪೂನು. ಅವನು ಏನೋ ಮಂತೊಂದು ಲೇಟ್ ಲ್ಯಾಂಡ್ ಆಕ್ಚುಲಿ 2:30 ಅಂಚ ಉಪ್ಪರ ಪಂತೇರು 3 ಗಂಟೆ ಒಂದು ಬರ್ತಂಡು. ಅವೇ ಸ್ವಲ್ಪ ಡಿಲೇಲ ಒಂದುಂಡು. ಆಲ್ಮಡಿ ಆಲ್ಮೋಸ್ಟ್ ಮಾತಾ ಟೀಮ್ ದಕುಲ ಬೈದಿರು. ಸೊ ಇಂಕುಲು ಪೋನಾಗ ಪ್ರೋಗ್ರಾಮ್ ಮುಗಿಯೋಣ ಅಂದ್ ಆಪುಂಡು. ದಯವಿಟ್ಟು 4 ಗಂಟೆಗೆ ಪೋಷನ್ ಪರೇಡ್ ಕ್ಲೋಸ್ ಮಾಡ್ತಾರೆ, ಪ್ರೋಗ್ರಾಮ್ ಎಂಡ್ ಮಾಡ್ತಾರೆ. ಸೊ ಅಂಚ ಓಷನ್ ಅತ್ತ ಓಷನ್ ಬರ್ಲಿಯಾ ಪಿ ಎಸ್ ಇಡತ್ತ ಪಿ ಎಸ್ ಕೊಡಿಯಲ್ ಬೈಲಿ. ಕೋಡೆ ಪಿ ಎಸ್. ಅಯ್ಯೋ ಒಂಜಿ ಕೊಡಿಯಲ್ ಬೈಲಿ ಅಲ್ಪ ಪಿ ಎಸ್ ಜಂಕ್ಷನ್ ಮನ್ಪುಣ P S. JCB JCB ಅಣ್ಣ ಹೊರ ಬುಡ್ಲೆ ಅಣ್ಣ ಇಂಕುಲು ಪೋಪ. ಅಯ್ಯೋ ಅಯ್ಯೋ. ಆಮೇಲೆ ಬಸ್ లో ఉండాలి పిరవుడు. ಅಟ್ಲಿ ಜಸ್ಟ್ ಲಿಫ್ಟ್ ಮಂತನ ರಸ್ತೆ ಇರುತ್ತೆ ಅಂದ್ಯ ಜಾಲ ವೈಟ್ ಐಟಮ್ ಲಿಫ್ಟ್ ಮಂತ ಅಂಚ ದೀನಾಗ 2000 ಅಂಚ ಪೇಮೆಂಟ್ ಉಪ್ಪು ಜೆಸಿಬಿಗೆ ತುಪ್ಪು ನಕ್ಕೆ ಇಂಚ ವರ್ಕಿಗೆ ಅಂದು ಗಂಟೆಗೆ. ಹಾ ಅಂದು. We are moving. ಸೀತಾಫಲತ್ತು ಇಂಚಿನ ದಾಯ್ತವ ಮರವು. ಜೋಳ. ಜೋಳ. ಓ ಮರ, ಅಯ್ಯೋ, ಒಂದು ಮರ. ಚಿಂದಲ್ಲ ಮರ ನಡ್ಪುಣ್ಣ ಹಾಕುಲೆ, ಮರ ಕರ್ಪುಣ್ಣ ಹಾಕುಲೆ. ಮಂಡ ರೋಡ್ ಮಲ್ಲ ಅವರ. ಕುಡ್ಲದ ಗಂಜಿಮಠದ ಗಾಳಿ ಅಂತ ಕಮ್ಮಿ. ಗಂಜಿಮಠದ ಗಾಳಿ. ಗಂಜಿಮಠ ಕೈಕಂಬ ಅಲ್ಲ, ಗುರುಪುರ ಕೈಕಂಬ. ಗುರುಪುರ ಕೈಕಂಬ ಎತ್ತಿಯಾ? ನನ್ನ ಗುರುಪುರ ಕೈಕಂಬ ಪೂರ ಗಾಳಿ ಕಮ್ಮಿ ಅವ, ಆಮ್ಲಜನಕ ದಯಪಂಡ ಪೂರ ಮರ ಕಟ್ತೇವೆ. ಆಮ್ಲಜನಕದ ಕೊರತೆ. ಸಿದ್ಧಾರ್ಥದ ಮರ ನೋಡ್ಪ, ಸಿದ್ಧಾರ್ಥದ ಗಾಳಿ ನಿಂಚೆ ಕಡಪುರ್ಗ ಕೈಕಂಬ. ಹಾ ಮನೀಶ್, ಇಟ್ಲ ಬರ್ಕೊಂಡು ಬಸ್ತು ಮಾರಿ ಅನ್ನ. ಅಯ್ಯೋ, ಈ ಸತಿ ಕುದುರೆ ಪೋರಿದೆಯಾ ಮನೀಶ್? ಈ ಸತಿ ಗ್ರ್ಯಾಂಡ್ ಕುದುರೋಳಿ. ಕುದುರೆಲಿ ಬೋರಂಡು ನಿಕುಲ ಬಲ್ಲಿ ಕುದುರೆಲಿ ಬತ್ತದು. ತಿಕ್ಲೆ ಮಮ್ಮಿ, ತಿಕ್ಲೆ. ಮನೀಶ್ ಮಸ್ತ್ phone fan followers ಮಸ್ತ್ ಉಳ್ಳೇರೆ. ಇಲ್ಲಡೆ ಪೋನಾಗ ನಾಲ್ ಕುರ್ಕುರ್ದ ತೊಟ್ಟೆ ಕೊನೊಲಿ. ಇಲ್ಲಡು ಕೆಲವೊಂದು ಚೇರ್ಮುರಿ ಮಾಡ್ತಾರೆ. ಪ್ರಾಕ್ಟೀಸ್ ಎಂಗ್ಲ ಪ್ರಾಕ್ಟೀಸ್, ಸಂಡೆ ಪೂರ ಎಂಗ್ಲ practice. And Polali temple. Hi, hello, ಇಂದ ಉಷ್ ಬಂದಿಲ್ಲ. ಯೂನಿಫಾರ್ಮ್ ಬರ್ಬೇಕು, green colour colour skip ಅಂತ ವಿಡಿಯೋ ಮಾಡ್ಬೇಕು. ಅಂದತ್ತೆ ಫುಲ್ ಆಟ ಆಪುಂಡು, ನೇಮ ಆಪುಂಡು, ಗೋಲ್ ಆಪುಂಡು, ಡ್ರಾಮಾ ಆಪುಂಡು, ಏತು ಮಾತ ಆಕ್ಟಿವಿಟಿ. ಸೊ ಅಂಚ ಅದು ದೋಜಿ first time concept live ಬೊಕ ರೆಕಾರ್ಡಿಂಗ್ ಒಟ್ಟಿಗೆ ಆಪುಂಡು ಅಂಚ. ಸೊ ಅಂಚ ಅದು ಈ ಪೂರ ಆವೊಂದಾಂಡ ನೆಕ್ ಕೊರೋನಾ ಬರ್ತದೆ ಭಾರಿ ಮಲ್ಲ ಬೆಟ್ಟ. And again once coming back, next ಖಾಲಿ ಕೊರೋನಾ ಮುಗಿದು ನನ್ನ ಸ್ಟಾರ್ಟ್ ಮಲ್ಪುನ ಪಂಡ್ರೆ ಆಪುಜಿ. ಬಾರಿ ಎಡ್ಡೆ ಇರ್ತದೆ. ಆಮೇಲೆ ಲಾಗ್ ನಮ್ಮ ಲಾಗ್. ಇವತ್ತು ಒಂದು ವಿಷಯ ಮಾತ್ರ ಹೇಳಲು ಇಚ್ಛೆ ಪಡ್ತಾ ಇದ್ದೇನೆ ನಾನು. ಇಲ್ಲಿ ನಮ್ಮ ಎದುರು save life charitable ಟ್ರಸ್ಟಿನ ಅರ್ಜುನ್ ಭಂಡಾರ್ಕರ್ ಅವರು ಇಲ್ಲಿ ಕೂತ್ಕೊಂಡಿದ್ದಾರೆ. ನೋಡಿ. Hi, and CPL ಮುಂದಿನ Jersey launch and ಎಂಕ್ಲೇನ owner ಬೈನಾರು ವಾಗ್ಮಿ cine creation ದಾರ್. So Jersey launch ಪೂರ ಆಂಡ್ ಇತ್ತೆ. ಸೊ ಪೋಂದು ಲೈಟ್ ಲಾಲ್ ಬಾಗ್ ದಲ್ಪಲ್ಲ. ಸೊ ನೆಕ್ಸ್ಟ್ ವಿಡಿಯೋಗೆ ಅಂತ ಇಕ್ಕುವೆ. ಆಯ್ತು ಮುಟ್ಟ, ಬಾಯ್ ಬಾಯ್. ಅಂಡ್ ಸಮ ತಿಂದ ಸಮ ಬತ್ತ. ಅವನ್ ಮಲ್ತ, ಎಂಕುಲು ಬೇಲೆ ಎಡ್ಡೆ ಮಾಡ್ತಾನೆ ಸಮ ತಿಂದ. ಸೊ ನಿಕುಲ್ ದಾದ ಮಾಡ್ಕೊಳ್ಪಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. Thank you.